ದಾದಾ ಮೀನುಂಡು ಫಸ್ಟ್ ತೂಕ ಬೈ ಬಂಗಡೆ ಬಂತೆ ದಿಕ್ಕೋದ ಎಂಗ್ಲೈ ಎಂಚೆ ಬಂಗಡೆ ಚಂದ್ರಶೇಖರ್ ಸಿಎಲ್ ಗುಡೇಪ್ಲ ಚಂದಮಾಮ್ ಆಯ್ತು ಸರ್ ಸಾಯ್ಕು ಮನ್ ವೈಟ್ ಬತ್ತಿ ಚಂದಮಾಮ್ ಈ ಡಿವೈಸ್ ತೋದು ನಿಕ್ಲು ಓಲು ವಾವ ಮೀನು ಅಲ್ಲಿ ಒಂದು ಮೀನು ಪತ್ತು ಇದು ನಮ್ಮ ಏತ ಡೀಪ್ ಗೊತ್ತ ನಾರ್ಬಂಡ ಒಂಜಿ ಮಾರು ರಡ್ಡು ಮಾರು ನಾಲ್ವ ರೈನ್ ಮಾರು ಅಂದೆ ಅಂಚೆ ಇದು ಏತ್ ಲಾಂಗ್ ಹೊಡಿತದೆ ನಾಲ್ ಮಾರು ಹೊಡಿತಾನೆ ನೆಟಲ್ಲಿ ಬರ್ಕೊಂಡು ಅದು ಏತ್ ಮಿತ್ರ ಮೀನು ಮತ್ತೆ ದಾಲ ಬನ್ಲಿ ಲೊಕೇಶನ್ ಮಾತ ಟಾಪ್ ಬಾಹುಬಲಿ ಮ್ಯೂಸಿಕ್ ಮಾಡಿ ಲೊಕೇಶನ್ಗೆ ಮತ್ತೆ ಎತ್ತಿಯ Hosabettu. Yes. Welcome back to another vlog. So I think ಹೊಸ ಲೊಕೇಶನ್ ಗೆ ಬೈದ ಓವೇ ನಾಡದೋನಿ ತಾನೆ ನೈಸ್ ವೈಬ್ ತುಲ್ಲೆ ಪುಲ್ಲೆ ಕಾಂಡೆ ವಾವ್ ಗೈಸ್ ದಿಸ್ ಇಸ್ ಅಮೇಜಿಂಗ್ ಭಾರಿ ಶೋಕದ ಲೊಕೇಶನ್ ಎಂಚ ಖುಷಿ ಅಂಡ ಪಕ್ಕ ಒಂಥರ ವೈಬ್ ಯಾನ್ ಇಡೀ ಫಸ್ಟ್ ಟೈಮ್ ಬರ್ತೀನಿ ಇನ್ನೂ ಮತ್ತೆ ಓ ಮೀನ್ ತಿಕ್ಕಿಂಡಿ ಬೂತಾಯಿ ಆಕ್ಷನ್ ಮಂತ್ ಕಂತಾರ ಸ್ವಲ್ಪ ಸೇಲ್ಗೊಂದು ಸೇಲು ತೆಜ್ಜಿ ಮುಲ್ಪ ಇನ್ನು ಕಮ್ಮಿ ಮೀನು ವಾಡ ಗೊತ್ತಿ ಓಕೆ ಬತ್ತಂಡೆ ಪೂರ ಪೂರ ಬರ್ತೇನೆ ಹಾಂ ಓಕೆ ಆಟ್ಲ ಪಂಡೆ ಎಂಕುಲ್ ಬೈದಿನ ದಿನ ಕಡಲ್ ಮಲ್ಲ ಆತನು ಬಂದ ನೆಕ್ಸ್ಟ್ ವೀಕ್ ತೂಫಾನ್ ದ ಚಾನ್ಸಸ್ ವರ ತುಫಾನ ಅಂಡತ್ತ ಅಂದೆ ತುಫಾನ ಅಂಡ ಪಡ್ಡಾರ ಮೀನ್ ಪಕ್ಕ ಬರ್ತದೆ ಅಂದೆ ಏದ್ದಿನ ಅಂಚ ತುಫಾನ ಅಂಡತ್ತ ಗಾಳಿ ಪುರ ಬತ್ತ ಪಡ್ಡಾರ ಮೀನ್ ಊರೊಂದು ಪಾಂಡುರಂಗ ಗಿಡಿ ಗೊಬ್ಬುಂಟು ದೇವಿ ಪ್ರಸಾದ್ ಗಿಡಿ ಫುಲ್ ಅಗ್ರೆಸಿವ್ ಅದುಂಡಿ ದಾದ ತಿಕ್ಕು ನಾನು ಗಿಡಿತ ವಿಷಯ ಆತೆ ಮಹಾದೇವಿ ಶ್ರೀ ದೇವಿ ಪ್ರಸಾದ್ ತೊಲೆ ಇಂಕ್ಲು ಮೆಜಾರಿಟಿ ವಿಡಿಯೋ ಡಾಕ್ಲೇನ್ ತೋಜಂಡೆ ಗಿಡಿ ಗೊಬ್ಬುಂಡು ನಮಕ ಗೊತ್ತಂದ ಮೀನಿಗೆ ಸರ್ ನಮಸ್ತೆ ಎಂತಲ್ಲ ಇನ್ನ ಮೋನೆಡ್ ಲಕ್ ಉಂಡು 1.5 ಲಕ್ಷ ಬಲ್ದನ್ ವಿಡಿಯೋ ಅಂಚ ಮೋನೆಡ್ ಎಂಟ್ರೆಡ್ ಈರಪ್ಪು ಇಂಚ ಯೂಟ್ಯೂಬ್ ತೂನ ಕೊಡರ ನೆನಪಾಪು ಸೀನಿಯರ್ ಮೋಸ್ಟ್ ಆರು ಪಾಕ ವಿಡಿಯೋದಲ್ಲಿ ಹಾ ಅಂಚ ಬಂದ ಸಾಬಸ್ ಅರೆ ಪುಗಾಟ್ನ ದೂರ ನಾನು ಗೊತ್ತಾಯ್ತು ಪೂರ ವಾಡ ಬರ್ತಂಡೆ ಓ ಒಂಜಿ ಬಾಕಿ ಉಂಡೆ ಓಲು 1 ಸೆಕೆಂಡ್ ಬತ್ತ ಲಕ್ಕಿಗೆ ಬರ್ತೀನಿ ಅಂದೆ ಇಂಕು ಬನ್ನಾಗೊಂತ ಕಡೆಸಿನ ಅಲ್ಪ ಟ್ರಾಫಿಕ್ ತಿಕ್ಕಿದೆ ಧೋನಿ ಪುದರ್ದಾದ ಶ್ರೀ ಕಟಿಲೇಶ್ವರಿ ಇಂಕುಲ್ಲ ಮಲ್ದ ಇಂಕುಲ್ಲ ಲಾಸ್ಟ್ ಟೈಮ್ ದಾದಾ ಮೀನುಂಡು ಫಸ್ಟ್ ತೂಕ ಬೈ ಕಮ್ಮಿ ಅಂದ್ಯ ಒಂದು ತೋಜೊಂದುಂಡು ಬಂಗುಡೆ ಮಾತ್ರ ತೋಜೊಂದುಂಡು ಮುಂಚಿನ ರೂಪಾಯಿ ಅದೇ ಬಣ್ಣಗಣ್ಣ ತೆತ್ತೊಂದು ಉಂಡಾ ಬಾಯ್ ಓ ಮೀನ ಬಂಗುಡೆ ಹಾ ತಿಕ್ಕಿದ್ದೀಯಾ ಬಂಗುಡೆ ತೆತ್ತೊಂದು ಅಂತ 1 ಕಿಲೋ ಹಾ ಬಂಗುಡೆ ಮೂಲೆ ತೆತ್ತೊಂದು ಲೊಕೇಶನ್ ಸೆಟ್ ಉಂಟು ಫಸ್ಟ್ ಟೈಮ್ ಬರ್ತೀನಿ ಬಟ್ ಹೆಂಗ ಗೊತ್ತಿದ್ದು ಈ ಶೋಕ್ ಉಂಟು ವಿಡಿಯೋ ಇಂಡಿಯಾ ಒಂಥರ ಒಂದು ವೇವ್ ಪೂಲ್ ದ ಲೆಕ್ಕ ಉಂಟು ಅದೇ ಲೊಕೇಶನ್ ಸೈಕ್ ಉಂಟು ಹೌದಾ ಒಂಥರ ವೇವ್ ಪೂಲ್ ನಾನಿಲ್ಲೇ ವಂಡರ್ಲ ತೂದಿ ಪೆರ್ಲ ಯಾರು ಅದು ಉಡ್ಲಾಡ್ ಬಾರಿ ಫೇಮಸ್ ಒಂದು ಪಚ್ಚಿಲೆ ಬಂದು ನಿಖಲೆ ಗೊತ್ತಿಜ್ಜಿ ಅಣ್ಣ ನೆಕ್ ರೇಟ್ ಹೆವಿ ಅದ ಮರ್ವಾಯ ಕಾಸ್ಟ್ ಟೈಪ್ ಆಫ್ ಮರ್ವಾಯ್ ಒಂದು ಮಣ್ಣಗುಡ್ಡ ನಮ್ಮ ಒಂದು ಫುಡ್ ಮಾಸ ವಾ ಕಲರ್ ಪಚ್ಚೆನ ಮತ್ತೆ ಇಚ್ಛಲ್ಲ ನಮ್ಮ ಮರ್ವಾಯ್ ಲೆಕ್ಕ ನೆಪ್ಪುಲಿ ಬಂಗಡೆ ಬಂತೆ ದಿಕ್ಕೋದ ಎಂಗ್ಲೆ ಎಂಚೆ ಬಂಗಡೆ ಬಂಗಡೆ 100 ಮೂಜಿ ಕಿಲೋ ಎದಕ್ಕೆ 100 ಗ್ರಾಮ್ ಐಕೊಂದು ಬಾರಿ ಒಂದು ಅಂಜಲ ಇಲ್ಲ ಫಾಸ್ಟ್ ಕಿಲೋ ಪಡ್ಡಾಯ ಗದಲ್ ಅನ್ಸ ನಮ್ಮ ಪ್ರೀತಿ ಇದೆ ಉಂಡ ಅಂಗನ ಗುತ್ತರಿಕಲೆ
ಬೈದಾರ ಗೋಡೆ ಫೋನ್ ಮಾಡ್ತೀರ ಇರೇನಾ ಗೋಡೆ ಫೋನ್ ಮಾಡಿ ನೀರೇನಾ ನನ್ನ ಬಿಡ್ಲಿ ನಾನು ವಾಡ ಹೋಯ್ತಿನಾಗ ನರ್ಸಲ್ಲಿ ಅಮ್ಮ ಬಂದಿದೆ ಚಪ್ಪಲ್ ವಾಡದಡಿಕೆ ಹೆಂಗಾಯ್ತು ಮಾರ ಚಪ್ಪಲ್ ಜಾರು ಹತ್ತರಿದ್ದೆ ಗಾಢ ಜಿಮ್ ಸೆಷನ್ ಹೆವಿ ರೋಪ್ ವರ್ಕೌಟ್ ದೇವ ಪಾಡಕ್ಕೆಲ್ಲ ಹೋಯ್ದ ಅವ್ನು ನಡೆದು ದುನ್ನ ಅಲ್ಪ ಜನ ಕಮ್ಮಿ ಸೊ ಎಂಚಾನ್ ಹೋಯ್ತು ಕೈತೋಜ ಅಕುಲು ಪ್ರೊಫೆಷನಲ್ಸ್ ನಮ್ಮ ಬಿಗಿನರ್ಸ್ ಇಲ್ಲಾಡ್ನಿಕ್ಲೆ ಬೇಲೆ ಅಂತಾರೆ ಸಣ್ಣ ನಿಕ್ಲೆ ಏರಿ ಈ ಜನಕ್ಕೆ ಬನ್ಲಿ ಮೂಲ ಒಂಜಿ ವೀಡಿಯೋಗೋಸ್ಕರ ಇತ್ತೊಂಜಿ ಅಕ್ಕನೈತೆ ವಾಲಂಟಿಯರ್ಸ್ ಕಮ್ಮಿ ಇತ್ತು ಒಂದು ಪ್ರೀತಿ ಒಂದು ಐತಿ ನಮ್ಮಲ್ಲ ಅದೇ ಅಲ್ಲಿ ಎಲ್ಲಿ ಮಕ್ಕಳು ಅಲ್ಲಿಲ್ಲ ಚಪ್ಪಲ್ ಇಂದು ಅಲಿಲ್ಲಕ್ಕ ತೋಜ್ಜಂಕ್ ಇಂದು ಅಲಿಲ್ಲಕ್ಕ ತೋಜ್ಜಂಕ್ ಪೀಪಂಜಿ ಲೆಕ್ಕ ಆಗ್ತದೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಬೋಟ್ ಕ್ಲೀನಿಂಗ್ ತುಲೆ ನಿಕ್ಲೆ ಇಂಚಿನ ಪುರ ವ್ಲಾಗ್ ಮಲ್ಪೇಡ ನಮ್ಮಲ್ ಇರ್ನಾಡೆಗೆ ಬರ್ತೀನಿ ನಾನು ಇಂಚಿದ್ ಬರೋಣ ಓಕ ಕುದರದೆ ಚಂದ್ರಶೇಖರ್ ಸಿಎನ್ ಗುಡೇಪ್ಲ ಅವು ಶಾರ್ಟ್ ಬಿತ್ತಂಜ್ ಬಂದರತೆ ಚಂದಮಾಮ್ ಆಯ್ಸ ಸಾಯ್ಕು ಮನ್ ವೈಟ್ ಬತ್ತಿ ಚಂದಮಾಮ್ ಚಂದು ಮಂತ ಅಂಚಿಲ್ದಾರ ಪೆಂಟ್ಲೆ ಬದೆ ದೊಂಕೊಂಬರ ಚ ಇಂಕ್ಲೆ ಕೈರಂ ಪೋನಿ ಬದೇ ಪರ ತೋಜ ಬಂದು ಒಕ್ಕ ಸುದ್ದಿಜ್ಜಿ ಈಜಂತ ಹೋದ ವರ್ಷದ ವಿಡಿಯೋ ತೂತಾರೆ ಎಲ್ಲ ಬರ್ಚಿ ಇನ್ನು ಯಾವ ತಿಕ್ಕಿನಿ ಹೈಯೆಸ್ಟ್ ಬೊಲಂಜಿರಿ ಅದೇ ಅಂದೆ ಅವು ಬಂದ ಕಡಲು ಮಲ್ಲಾನಾಗ ಮೀನ್ ಕಮ್ಮಿ ಅದೇ ಅಂದೆ ಅವನ ಸೈಕ್ಲೋನ್ ಬತ್ತಿಂದ ಸೈಕ್ಲೋನ್ ಪೋದು ಏತ್ ಸಮಯ ಮುಟ್ಟ ನಿಕ್ಲೆ ಮೀನ್ ಕಮ್ಮಿ ಮೀನ್ ಕಮ್ಮಿ ಅದಾಯ ವಿಷಯದಾಯ ಬಂದ ಸೈ ಓ ಅಂದು ಹಾ ಡೇಂಜರ್ ಹಾ ಓಕೆ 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 ಅತ್ತೆ ಐತೆ ತೂಫಾನ್ ಬರ್ತಂಡ ಮೀನ್ ದಾಯ ಕಮ್ಮಿ ಮೀನ್ ವಾ ಕಾರಣ ಇತ್ತೆ ಒಂಜಿ ವೇಳೆ ತೂಫಾನ್ ಬರ್ತಾರ ನೆಕ್ಸ್ಟ್ ಏತ್ ದಿನಕ್ಕೆ ನಿಕ್ಲೆ ಮೀನ್ ಕಮ್ಮಿ ಕಮ್ಮಿ ಇತ್ತೆ ಸದ್ಯಕ್ಕೆ ವ್ಯಾಪಾರ ಉಂಟು ತೂಫಾನ್
ಅಂದೆ ಅವೆಂಚ ಅವನು ಬೇವಿಸುನ ಒಂದು ಮಲ್ತಪ್ಪು ಮೂರು ಅಂಚೆ ಬೇವಿಸಿ ಹಾ ಕಮ್ಮಿ ಒಂದು ಪ್ಲೇಸ್ ಸೂಪರ್ ಉಂಡಿ ತುಯಾರ ಇಂಚ ಹಾ ಹಾ ಅದೊಂದು ಪ್ಲೇಸ್ ಏನ್ ಪಂಡ ಇಂಚ ಒಂದು ಜಟ್ಟಿ ಸೂಪರ್ ಉಂಡು ಗುಳೆ ಜಟ್ಟಿ ನನ್ನ ದಕ್ಕೆ ಆಪನತೆ ಮೂಲು ಯೂಟ್ಯೂಬ್ ಹತ್ರ ಈ ಜನ ಫೋಟೋ ಹೋಜಾಲೆಗೆ ಮತ್ತೆ ದಾದೆ ಗೊತ್ತಾ ಬಂದ್ಲೆಗೆ ಟಿವಿ ಮೀನು ಪೂರ 300 ಡಿಸ್ಪ್ಲೇ ಆನ್ ಮನೀಷೆ ಈಗ ರನ್ನಿಂಗ್ போனாங்க இது ஏத்து லாங் போவந்தல ಗೊತ್ತಾಗ್ಬೋದು ಐತತೆ ಅಪನೇಟಂಜ್ ಬರ್ಕೋಬಹುದು ಐಟ್ ಮೀನ್ ಬೂರು ಇದು 24 23 ಬೂರು ಇತ್ತಂದೆ ಅವು ಬಂಗುಡೆ ಬರ ನಂಬರ್ ಫುಲ್ ಅವು ಎಂಚ ಸೆನ್ಸ್ ಎಂಚ ಮಲ್ಪ ನಾವು ಅವು ಸೆನ್ಸ್ ಕ್ಯಾಮೆರಾ ಉಂಟು ಅದಿಟ್ ಓಲು ಯಪ್ಪ ಕ್ಯಾಮೆರಾ ಓಕೆ ಅವು ಸೆನ್ಸ್ ಮಲ್ಪನತೆ ಐಟ್ ನಿಕ್ಲೆ ಗೊತ್ತಾಪ ನಂಬರ್ ಗೊತ್ತಾಪಿನತೆ 24 25 ಅಂಚ ಬಂಗುಡೆಗೆ ಏತ್ ನಂಬರ್ 20 ಮಿತ್ತೆ ಇಂತ ಪಾಸ್ ಓಕೆ ರೀಡಿಂಗ್ ಅತೆ ಈ ಡಿವೈಸ್ ತೋದು ನಿಕ್ಲು ಓಲು ವಾವ ಮೀನು ಒಂದು ಅವ್ಲು ಒಂದು ಮೀನು ಪತ್ತು ಭೂತೈಪುರ ಬರ್ತದೆ ಜಾಸ್ತಿ ಹಿಂದೆ ಇಲ್ಲ ಅಂದೆ ನೆಕ್ ಪುರ ಇತ್ತೆ ಕೊಲಂಜೀರ್ ಪತ್ತೆ ಐಕ್ ಪುರ ರೀಡಿಂಗ್ ಎಂಚ ಬೋಲಂಜರ್ಗಿಜ್ಜಿ ಬಂಗುಡಿ ಗಾಣ ಗೊತ್ತಾಗ ಬಂಗುಡೆ ಗಾಂಡ ಆತ ಆನ್ ಆಂಡ್ ಬಂಗುಡೆ ಗಾಂಡ ಅರೌಂಡ್ 24 ಅಂಚೆ ನಂಬರ್ ಇಪ್ಪನಿಗೆ ಅಪ್ಪ ಮಕ್ಳಿಗೆ ಗೊತ್ತಾಪನ್ ಗೊತ್ತಾನ ಅದ ಮೀಟರ್ ತೋಜೊಂದು ಉಂಟಲ್ಲ ಬರ್ಪುಂಡು ನಂಬರ್ ಇದು ನಮ್ಮ ಏತ ಡೀಪ್ ಗೊತ್ತಾಗ ನಾರು ಬಂದ ಒಂಜಿ ಮಾರು ರದ್ದು ಮಾರು 4 ವಾರ 5 ಮಾರು ಅಂದೆ ಅಂಚ ಇದು ಏತ್ ಲಾಂಗ್ ಹೊಡಿತದೆ 4 ಮಾರು ಹೊಡಿತಾನೆ ನೆಟನ್ ಬರ್ಪುಂಡು ಅದು ಏತ್ ಮಿತ್ರ ಮೀನು ಒಂದು ಡೀಪಾ ಒಂದು ಡೀಪ್ ಓಕೆ ಡೀಪ್ ಆಗಿದ್ರೆ ಜಾಸ್ತಿ ಒಂದು ನೂನಿಲ್ಲ ಕಡೆ ಎಡ್ಡೆ ಅದೆ ನಿಕ್ಲೆ ಇದು ಅಂದಾಜಿಗೆ ಪಾಟ್ನೆ ಮಾರ್ಬಿಟ್ಟ ಇದು ಜಾಸ್ತಿ ಮಾಡ್ಕೊಂಡು ನಮ್ಮ ಲಾಂಗ್ ಹೋಯ್ಬೇಕ ಜಾಸ್ತಿ ಮಾಡ್ಕೊಂಡು ಎಂದು ವರ್ಕ್ ಆಪಿನಿ ಸೆಟ್ಲೈಟ್ ಇದೆ ಇಜ್ಜಿ ಬ್ಯಾಟ್ ಓಕೆ ಬ್ಯಾಟ್ರಿ ಇಂಟರ್ನೆಟ್ ಖಾಲಿ ಸೆನ್ಸಿಂಗ್ ಆತೆ ಓಕೆ ಮುನ್ನತ ಬ್ಯಾಟ್ರಿ ಇಲ್ಲ ಉಂಟು ಈ ಇನ್ಫಾರ್ಮೇಶನ್ ಫಸ್ಟ್ ಟೈಮ್ ದಿಕ್ಕಿ ನಿಂಕ್ಲೆ ಜೀವಂಡ ಅಲ್ಲ ಜಿಯೋ ದಿಂಜಿ ತುಕಾಯ್ತಾ ಬಾಯಿ ಕೈ ಪರ್ತುಲಗೆ ತುಚ ಅಗ್ಗುಂಡಿಯಾ ನೇರಕ್ಕೆ ಮೀನಿತ್ತೆ ಏ ಬಾಯ್ ನನಗೆ ಏನು ಫ್ರೀಯಾ ಆಫರ್ ಚೂರು ಡಿಸ್ಕೌಂಟ್ ಕೊಡ್ಲೆ ನಿಕಲ ಬೋಟಲ್ ಶೋ ಕಂಪು ಮೇರನ್ ತೂನ ಗೊಂಜಿ ಗೊತ್ತಾಪು ಮೇರೊಂಜಿ ಎಕ್ಸ್ಪೀರಿಯನ್ಸ್ ಜನ ತೂನ ಗೊತ್ತಾಪು ಟೊಪ್ಪಿ ಬರವಾರ ಸೆಟ್ಟಲ್ಲೇ ಏತ್ ವರ್ಷ ಬಂದುಲ್ಲ ಕಡಲ್ಗೆ ಅದಲ್ಗೆ ನಾನು ಇಂಚ ಹೋಯ್ತು ನಾನು ಇಂಚ ಮಿತ್ತಲ್ಲ ಇಂಚ ಬೇತ ಕೆಲಸ ಬರಬಹುದು ಅಂದೆ ಕಡಲ್ದ ಇಂಚದ ಅನುಭವ ಅವೇ ಅವೇ ಟೊಪ್ಪಿ ಬಾಡಿ ಸೂಪರ್ ಸರ್ ಮನುಷ್ಯ ನಾನು ಜಾಂಚಿ ಬದರ್ತ ವೈಂಡ್ ಅಪ್ ಗಿಡಿ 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 ಉಂಟ್ಲೆ ಗಿಡಿ ಬತ್ಕೊನ ಪುಂಡಿ ಪೂರ ಬಲ್ಲಿಟ್ಟು ಮೀನು ಮತ್ತು ಜಡ್ಡದ ಬಕ್ಕ ಪಲ್ಯಲ್ ಮತ್ತು ತೆಕ್ಕದ ಕಾಣುತ್ತೆ ಪ್ರೊಸೆಸ್ ಪಾಂಪಿಂಗ್ ಮಾಡ್ತದೆ ಅದನ್ನು ಸುಲಭ ಇದೆ ಪಡ್ಡದ ಬಾಹುಬಲಿ ಮತ್ತು ದಾಲ ಬನ್ಲಿ ಲೊಕೇಶನ್ ಮಾತ್ರ ಟಾಪ್ ಲೊಕೇಶನ್ ಮಾತ್ರ ಟಾಪ್ ಬಾಹುಬಲಿ ಮ್ಯೂಸಿಕ್ ಮಾಡಿ ಬಾಹುಬಲಿ
ಹಾ ಹಾ ಮನುಷ್ಯ ಮೀನ್ ಪರ್ಚೇಸ್ ಮಾಡ್ತಾ ಅಲ್ಲಿ ಮನುಷ್ಯ ಮೀನ್ ಪರ್ಚೇಸ್ ಮಂತೆ ಎಂಕ್ಲೆ 3 ಜನ ಕೊಟ್ಟಿಗೆ ಇಕನಾ ಏ ಗೂಗಲ್ ಪೇ ಉಂಡಕ್ಕೇನು ಗೂಗಲ್ ಪೇ ಉಂಡತಕ್ಕೇನು ಫಸ್ಟ್ ಪಾಯಿಂಟ್ ವರ್ಷಲ ರುಪ್ಪೇರಿ ಎಂಟ್ರಿ ಎರಡನೇ ಪಾತಿರ್ದು ಬೈ ಆಯ್ತಾ ಮೆರನ್ ಪುರ ರೆಗ್ಯುಲರ್ ತೂತ ಬನ್ನಾಗ ನಿಕ್ಲ ನೀತು ಜಂತ ರೆಗ್ಯುಲರ್ ಗುರ್ತೊಂದು ಬೇಕಂಜ ಆ ಬೋಟದ ಮೇರಿ ಜರತೆ ತ್ರಿಶೀಲರಿನಿ ತ್ರಿಶೀಲ್ ಆ ರಜನಾ ಹಾ ಇನಿ ಕಮ್ಮಿ ಮೀನತೆ ಓಕೆ ನಿಮಿಷ ಲೇಸ್ ಪಾಸ್ ಮಾತ್ರ ಬಟ್ ಮೀನಿಗೆ ಅಂತ ಕಮ್ಮಿ ಲೆಕ್ಕರ್ದಿನಿ ಮೀನು ಬತ್ತಿನಕ್ಕೆ ದೆತ್ತೊನ್ನಿ ಒಂಜಿ ಫ್ರೆಶ್ ಮೀನು ಹಾ ಮತ್ತೆ ನಮ್ಮ ಮೀಡಿಯಾ ಯೂಟ್ಯೂಬ್ ಫೇಸ್ಬುಕ್ ಇನ್ಸ್ಟಾ ಟ್ವಿಟರ್ ಪೂರೆಟ್ಲಲ್ಲ ಇಡ್ಲಾ ಹೋ ಬನ್ಲೆ ಹಾ ನಾನು ಇದನ್ನು ಫಸ್ಟ್ ತೂಯಿನಿ ನಿಕಲ್ ಮೂಲೆ ಹೋಗ್ತೀನಿ ಎಂಕಲ್ ಸುರತ್ ಕೊಡು ಅವ ಕರಲ್ಲ ಮಲ್ಲ ಮನೆ ಮುಕ್ಕಲ್ನ ಗುಡ್ಡೆ ಕೊಪ್ಪಲಕ್ಕೆ ಬೈದೆ ಗುಡ್ಡೆ ಕೊಪ್ಪಲು ಅಂದೆ ಅವಲೇ ನೀವು ಹೆಂಗ ಮೂತಿ ಹೊಡೆದಾಗ ಲಾಸ್ಟ್ ಟೈಮ್ ವಿಡಿಯೋ ತೂಯಿಜಾರಿ ಇದು ತೂತ ಫೋಟೋ ಇದು ತೂತ ಎಂಕಲ್ ಮನೆ ಜನಕ್ಲೆ ಒಂಜಿ ಕುಡ್ಲ ಡೋಲ್ ಮೀ ಸಸಿ ಇಟ್ಲು ಪೋಯ ಅಲ್ತ ಒಂಜಿ ಮಿನಿ ದಕ್ಕೆದ ಕಮಲ್ ಇರುತ್ತೆ ಕದಿಕೆಡೆ ಅವೇನೊಂಜಿ ತೋಜಾಯ ಇನಿ ಗುಡ್ಡೆ ಕೊಪ್ಪಲ ಇಂಚಿ ದೊಡ್ಡ ಕೊಪ್ಪಲ ಪೋಪೇಡತೆ ಪೋಪೆ ಕಮ್ಮಿಯಾ ಜಾಸ್ತಿಯಾ ಊಲ ಪ್ರದೇಶ ಜಂಗಲಿ ಅತ್ತ ಒಂಜಿ ಅಂದಾಜಿ ಬೋಟ್ ಏತುಂಡು ಅಲ್ಪಲ ಅಲ್ಪ ಒಂಜಿ ರದ್ದ 4 ಬೋಟ್ ಉಂಟು ಇಂದು ಬೂಟ್ನ ಬ್ಯಾಟ್ ಗುಡ್ಡೆ ಕೊಪ್ಪಲ ದೊಡ್ಡ ಕೊಪ್ಪಲ ಇಂದು ಆಚೆ ಬಕ್ಕ ಚಿಕ್ಕಬಳ್ಳಾಪುರ ಚಿತ್ರಾಪುರ ಪೋಪೇರೆ ಇತ್ತೆ ಪೋಪುಜಿ ಮೀನ್ ಇತ್ತನ ಮಾತ್ರ ಮೀನ್ ಇತ್ತೆ ಮೊಕುಲುಂದೆ 14 ಪೊನ್ನಗ ಸಾಧಾರಣ 1 ಗಂಟೆ 10 ಗಂಟೆ ಸಾಧಿತ್ತು ಅಬ್ಬಾ ಅದೇ ಅಯ್ಯೋ ಟೆನ್ನೇ ಬೋದು 57 ರೂಪಾಯಿ ಲೀಟರ್ 500 ಕೋರ್ಲ ಮೀನಿ ಕಮ್ಮಿ ದಿಕ್ಕಿಂದ ಇತ್ತೆ ಅದು 35 ರೂಪಾಯಿ ಗೊತ್ತವನಿತ್ತು ನನ್ನ ಯಾಪ ಸೀಸನ್ ಜಾಸ್ತಿ ನಿಕ್ಲೆ ಜಿಂಜ ಮೀನ್ ಪನ್ನದ ನಾನು ನೆಕ್ಸ್ಟ್ ಮರಿಯಾಲ ಬರೋದು ಮರಿಯಾಲಗೆ ಒಂದು ಜನವರಿ ಫೆಬ್ರವರಿ ಮಾರ್ಚ್ ಒಂದು ಇಂಚೆನೆ ಇನ್ನಿತ್ತೊಂಜಿ ಲಾಗ್ ಮಾತ್ರ ಹೊಸ ಮಾಡು ಅದಾ ಬತ್ತಿನ ಕೊಂಚ ಫ್ರೆಶ್ ಬಂಗುಡೆ ತೋಜಾವ ಹಾ ಮೂಲೆ ಕೈಪುಗ ಇಲ್ಲ ಫೋನಾಗ ಒಂಜಿ ಪ್ರೌಡ್ ಫೀಲ್ ಆಪು ಮೀನ್ ಪರ್ವತ ಇದು ಕಾಂಡ ವಾಟ್ ಯು ಸೇ ಕಂಟಿನ್ಯೂ ಅಂತ ಸತ್ಯ ಸತ್ಯ ಫ್ರೆಶ್ ಬಂಗುಡೆ ಮೂಜಿಗೆ ಜಿದೆ ತೊಂಡ ಕೌಶಿಕನ್ನಿ ಅಂದ್ರೆ ಬೊಕ್ಕ ಮೇರೆ ಗೌತಮ್ಮಿ ಎಡ್ಡಾತು ಎಂದು ಗೌತಮ್ಮ ಇನ್ನ ಎಂಡ ಮಾತ ಸತ್ಯ ಅಂತ ಒಂದು ಲೊಕೇಶನ್ ಮಾತ ಈತ್ ಟಾಪ್ ಉಂಡು ಅಂದ್ರೆ ಒಂದಿಜ್ಜು ಮಾತ ಒಂದು ಮಾತ ಹೊಸ ಧಕ್ಕೆ ಪುನಃ ಮಾತ ಜಾಗೆಗೆ ಅಂಡ ಕೆಲವು ಕಾರಣಾಂತರ ಧಕ್ಕೆ ಪುನಃ ಕೆಲವು ಉಂಟು ಪನ್ಪೆ ಮಕ್ಕಳು ಅಂಡ ಲೊಕೇಶನ್ ಮಾತ ಆಸಮ್ ಅದೊಂದು ಸತ್ಯ ಅದೇ ಬೋತ ಇಂಕಲ್ ಗುಡ್ಡೆಗೊಪ್ಪಲಾಗ ಬಟ್ ಗುಡ್ಡೆಗೊಪ್ಪಲ ಇದೇ ಬತ್ತಿನ 100% ವರ್ತ್ ಅಂದ ಅವನುಂಡು ಖುಷಿ ಅನ್ನೋದು ಅಲ್ಲ ಯಾನಂತ ಮೀನ್ ತಿನ್ಬೇಕು ಇಲ್ಲದಕ್ಲೆ ಮಾತ್ರ ಖುಷಿ ಅವು ಬಂಗುಡೆಗೊಂಡ ಇನ್ನು ಒಂಜಿ ಆಸಮ್ ಎಕ್ಸ್ಪೀರಿಯನ್ಸ್ ಆನ್ ಇಂಕ್ಲಿಕ್ ಇಂಗ್ಲೊಂದು ಜಸ್ಟ್ ನಾಡೊಂದು ಬತ್ತೀನಿ ಉಲ್ಪುರ ನಾಡದೋನಿ ಉಂಡೊಂದು ಮುಂಚೆ ಗುಡ್ಡೆ ಗೊಪ್ಪದ ಪನ್ನಕ್ಕೆ ಇಂಕುಲ್ ಇಡೆ ಬತ್ತ ಹೊಸಬೆಟ್ಟದ ಹೊಸಬೆಟ್ಟು ಸೂಪರ್ ಬಾಂಡ್ ಅಂತ ನಿಕ್ಲಾಗ ಇನ್ಫಾರ್ಮೇಶನ್ ಕೊರಿಯಾ ಡಿವೈಸ್ ದ ಬಗ್ಗೆ ಆಂಡ ಒಂಜಿ ಲೊಕೇಶನ್ ಟಾಪ್ ನಾಚ್ ಸೂಪರ್ ನಮ್ಮ ಬೀಚ್ ನಮ್ಮ ಆಕ್ಚುಲಿ ಅದು ಎಕ್ಸ್ಪ್ಲೋರ್ ಮಲ್ತೊಂದು ಉಪ್ಪ ಕುಡ್ಲ ಉಡುಪಿ ಅಂಚಿಪುರ ಒಂದು ಪ್ಲೇಸ್ ಮಾತ್ರ ಈ ಪ್ಲೇಸ್ಗೆ ವಿಸಿಟೇ ಕೊರ್ತಿಜ್ಜಾಂಡಿ ಫುಲ್ಲೆ ಕಾಂಡೆ ಫ್ರೆಶ್ ಮೀನ್ ವಿತ್ ಒಂಜಿ ಸೀನಿಕ್ ವ್ಯೂ ಮುಲ್ಪ ಅದೇ ಲೈಕ್ ಸಕ್ಕದಾನ ಅಂದ್ರೆ ನೀನು ಹೋಗ್ತವ್ರದ್ದು ಬರೋಂಡ ಅದು ಸೀದಾ ಇಲ್ಲ ಇದರ್ಗ ಅಂದ ಮಾರ ಗಂಟೆ ಏತಾಂಡಿತ್ತು ಹೊರಂ ಬರ ಅಂಡಿ 9:30 ಆಂಡೆ 7 ಗಂಟೆ ಬೈದ ಫುಲ್ಲೆ ಕಾಂಡೆ ಹಾಜರಕ್ಕೆ ಪಿದಾರ್ದ ಸೊ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅನ್ನೆನ್ನುವ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಕಮೆಂಟ್ ಮಾಡ್ಪ್ಲೇ ಆ್ಯಂಡ್
ಸಬ್ಸ್ಕ್ರೈಬ್ ಮಲ್ಪರೆ ಮಾತ ಪಡೆ ಅಂಚೆನೆ ಸೋಷಿಯಲ್ ಮೀಡಿಯಾ ಬೇತೆ ಪೇಜ್ ಇಲ್ಲ ಇಂಕ್ಲೂಲ್ಲ ಇನ್ಸ್ಟಾ page ಬೇತೆ ಪೇಜ್ ಬೇತೆ ಬೇತೆ platform. ಪ್ಲಾಟ್ಫಾರ್ಮ್ ಉಲ್ಲ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಟ್ವಿಟರ್ ಪೂರ ಸಿಕ್ ಪೂರ ದಿಕ್ಕಿಡ್ಲ ಉಲ್ಲ ಟ್ವಿಟರ್ ಇಜ್ಜಿತ್ತವ ಎಕ್ಸ್ ಆತನ ಅದು ಪಕ್ಕ ಐತೆ ಎಕ್ಸ್ ಆತಂದು ಡನ್ ಲೈಟ್ಲ ಟೆಕ್ನಿಕಲ್ ಆತು ಪೇರ್ ಮಾರೆ ಟ್ವಿಟರ್ ಪೋದ್ರ ಟ್ವಿಟರ್ ಆ್ಯಪ್ ಇಜ್ಜಿ ಬಂದು ಕಮೆಂಟ್ ಮಾಡ್ದ ಕರೆಕ್ಟ್ ಟ್ವಿಟರ್ ಇಜ್ಜಿ ಮಾಡ ಸರಿ ಅಪ್ಪಂಡ ಎಂಗ್ಲ ಬಿದಾಡುವ ಯಸ್ ಬರ್ಬಾ ಬೈ ಬೈ ಸೈನಿಂಗ್ ಆಫ್ ಫ್ರಮ್ ಹೊಸಬೆಟ್ಟು.